ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್. ಇನ್ನಿತ ವೀಡಿಯೋದ ಬಂಡ ನಮ್ಮ ಈ ತುಳುನಾಡದ ಆಚರಣೆ ಬೇತೆ ಬೇತೆ ಆಚರಣೆಯಲ್ಲಿ ಪೇ ತುಳುನಾಡು ಐಟು ನಮ್ಮ ಒಂಜಿ ದೈವಾರಾಧನೆ ಮನ್ಪುನಲ್ಲ ಒಂಜಿ ದೈವಾರಾಧನೆ ಬಂಡ ಕೋಲ ನೇಮ ತಂಬಿಲ ಅಗ್ಗೇಲು ಸೇವೆ ಇಂಚ ಪುರ ಇಪ್ಪುಂಡು. ಐಟು ಇನ್ನೇನು ನಮ್ಮ ಇಲ್ಲಾಪನಂಚಿನ ಅಗ್ಗೇಲು ಸೇವೆ ಅಂಡ ಗುಳಿಗಾಗ ಕೊರಪನಂಚಿನ ಅಗ್ಗೇಲು ಸೇವೆ ಆ ಇತ ಬಗ್ಗೆ ಫುಲ್ಲು ವೀಡಿಯೋ ಮಂತಿದೆ. ಈ ವಿಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ ಅಂಚನೆ ಈ ವಿಡಿಯೋ ಇಷ್ಟ ಅಂತ ಶೇರ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ಅಂಚನೆ ಸುರುಕು ಈ ಚಾನಲ್ ತೂಪ್ನಾಗ್ಲು ಏನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತುಳಿ ಇತ್ತೆ ಸುರುಕು ನಮ್ಮ ಮುಲುಪ ಇತ್ತೆ ರಡ್ಡು ಉಂಡು. ಅವು ಒಂಜಿ ರಾವು ಗುಳಿಗೆಲ್ಲ ಐತೆ ಒಟ್ಟಿಗೆ ನಂಜಿ ರಾವು ಕುಲೆ ಇತ್ತೆ ಮುಲು ಪೆರಟೆ ಕೋರಿನ ಕೆರಿಯರ್ ಉಂಡು. ಅವು ಕಜಿಪಂದು ಅಲ್ಲಿ ಅಡತೆ ಬಲಸೇರುಂಡು ನುಪ್ಪುಲ ಅವಲ ಅವು ರಾವು ಕುಲೆಗ್ ರಾವು ಗುಳಿಗಾಗ ಪೋರಿಲ ಮುಖ ಬೊಂಡಲ ಅವು ಪೋರಿ ಬೊಂಡ ಮುಖ ಒಂಜಿ ಪೂಂಜೆ ತರ ಇಯರುಂಡು ನೆತ್ತೆರೆ ಬಿಂದು ಬರ್ರ ಮತ್ತೆ ನಮ್ಮ ಸುರುಕು ಇತ್ತೆ ಪ್ರಾರ್ಥನೆ ಮಂತದ್ದು ಕೋರಿ ಕೆರಿಯರುಂಡು. ಅವಾಯ್ ಬುಕ್ಕ ಒಂಜಿ ಸೇರು ನುಪ್ಪು ದಿಡ್ಯಾರುಂಡು. ಅವು ಕೋರಿ ಕೆರ್ದಾಯಿ ಬುಕ್ಕ ದೀಪುನ ಕೋರಿ ಕೆರ್ದಾಂಡು ನಾನು ಇನ್ನು ರಿಪೇರಿ ಅನ್ಪೇರುಂಡು. ಐನ ನಾನು ತೊಲುಕ ಇಂದು ಪೆರಡೆ ಕೋರಿ ಇಂದು ಅಡತ್ತು ಬಲಸೇರ ಬಂಡ ರಾವು ಕುಲಿಕ್ ಗುಳಿಗಾಗ ಪಲ ಪೂಂಜ ಕೊಯ್ಪುನ ಅವು ಬಲಸೇರ ಅಂತ ಅಲ್ಲಿ ಬಲಸೇರ ಅಲ್ಲ ಜೈಗ ಪೂರಿ ಬಂಡ ಮಾತ್ರ ಕೋರಿ ಪೂರ ತೊಲ್ಲುತ್ತಾಂಡು ನಾನು ಐನವರ ಸೂಕು ಕಾಯ್ಪು ಕೈನವರ ಈ ಕೆಂಡಾಡ ಕಾಯ್ತಲ ಆತು ನಮ್ಮ ಕೋರಿಂಡದರು ಟೇಸ್ಟ್ ಜಾಸ್ತಿಗೆ ನನ್ನ ದೆಕ್ಕ ಒಂದು ನನ್ನ ಏನು ರಿಪೇರಿ ಅನ್ಬೋದು. ಪೂರ ರಿಪೇರಿ ತಾಂಡು ಇತ್ತೆ ನಾನು ಇಟ್ಟು ಕಣ್ಣು ಕರಿಯಡ ಬೇತೆ ಎತ್ತಿರೋಡು ಇಂಚನೆ ಕಟ್ಟುದು ಅವು ನಡುತ್ತಾ ಅಗೇಲಿಗೆ ಬಲಸೇರು ಇಂಚ ಕಟ್ಟೋಂಗ ಏನು ಕೋರಿ ಪೂರ ಸಜ್ಜಿ ಬಂತಾಂಡು ನಾನು ಈ ಕಡೆಯಾರ ಅರಿಪು ಬೋಡನೆ ರೆಡಿ ಒಂದಂಗ ಎಂತ ಮುಂಚಿ ಕುಂಟೆ ಮುಂಚಿ ತೊಂಗ ಪೊತ್ತುನ ಜಂತೆ ನೀರುಳ್ಳಿ ಒಂದು ಕುಂಟೆ ಮುಂಚಿ ಮುಖ ಜೀರಿಗೆ ಅಂತ ಕೊತ್ತಂಬರಿ ಪೂರ ಒಟ್ಟಿಗೆ ಪೊತ್ತೊಂಗ ಅಂತ ಎಣ್ಣೆ ಹಿಡಿ ಪಾಡ್ದು ಜಂತೆ ಬೆಳ್ಳುಳ್ಳಿ ಹೊಡಂಗ ಕೈಕು ಬೋಡ ಇನ್ನಂಚ ಮಂಜಲ್ಲ ಅಂತ ಪುಳ್ಳಿಲ್ಲ ಪಾಡ್ದು ಈತೆ ಐಟಮ್ ಜೀರಿಗೆಲ್ಲ ಕೊತ್ತಂಬರಿಲ್ಲ ಪೊತ್ತು ನಾವು ದೇನು ಪಾಡೋಂಗ ಪಾಡ್ದು ದೇನು ಕಡ್ಡೆಯರುಂಡು ಅಡಿಗೆ ಮಲ್ಪನ ಪೂರ ಅಂಜನಾಗಲಿ ಮತ್ತೆ ತಾರಾಯಿ ಒಂಜಿ ತೊಂಗ ಅಂತ ಪುಳಿತ ಬೊಡಿ ಮಂಜಾಲ ಮಂಜಾಲ ಜೋರು ಪಾಡೋಂಗ ತಾರಾಯಿ ಭಾಗ ಮಂತದ್ದು ಇತ್ತ ನೀರನ್ನ ಇಕ್ಕೆ ಹಾಡ್ನು ಕಡೆನಾಗ ಅಂಚೆ ನೀ ತಾರಾಯಿ ಪೆರೇರ ದುಂಬು ಉಣ್ಣದ ಇಡಂತೆ ಪೂಳು ಮಂತ ನೋಡು ಒಂಜಿ 10-15 ಪೂಳು ಮಂತಂದು ಅವು ಬೋಡಪ್ನಲ್ಲ ಅವು ನಮ್ಮ ಕೋರಿ ತಗಜಿಪಿಗೆ ಪಾಡಿನ ಅಂಟ ಅಲ್ಲಿ ಅಗೆಲ್ಲ ಬಲಸಿನಾಗ ಐಕ್ ಬಲಸೇರ ಓಡಪ್ನದು ಇಂಚ ಪೂಳು ಅಂತಂಗ ಪೂಳು ಮಂತಂದು ಇದೆಲ್ಲ ಕಜಿಪು ಬೇಯರದಿನಾಗ ಐಕ ಬಾಂಟಾಂಡು ಚಂದೆ ಮಣ್ಣದ ಬಿಸಲೈತು ಅಂತ ಮಣ್ಣದ ಬಿಸಲ ಎಡ್ಡೆ ಟೇಸ್ಟ್ಲು ಬರ್ಪುಂಡು ಗಜಿಪು ಅಂಚೆ ಕಡ್ಡೆತ್ತು ಪೂರ ಆಂಡ ಅರಿಪು ಪೂರ ಕಡ್ಡೆ ತಾಂಡು ಕೈಲ್ಲ ಅಂಚನೆ ಅವು ಚಿಪ್ಪಿದ ಕೈಲಿಂದ ಮಾಸ ಪಾಡೋಂಗಂದಿಕ್ಕೆ ಪೂರ ರಿಪೇರಿ ಮಂತನ ಮಾಸ ಪೂರ ಅಂದಿಕ್ಕೆ ಪಾಡೊಂದು ಕಣ್ಣು ಕರಿಯಡ ಕಾಟನಲ್ಲ ಅಂದಿಕ್ಕೆ ಒಟ್ಟಿಗೆ ಪಾಡೋನು ಜನ ನಾನು ಉಪ್ಪು ಎತ್ತು ಟೇಸ್ಟ್ ಆಡು ತುಯ್ಯರದ ಅಲೆಜ್ಜಿ ಅವು ಪೂರ ಬಲಸಿದ ಆಯಿ ಉಕ್ಕನಿದು ಪುನು ಅಂಚದು ಒಂಜಿ ಪುಂಡಿ ಅಂದಾಜು ಒಂಜಿ ಪುಂಡಿದ ಉಪ್ಪು ಪಾಡೋಂಗ ಅರಿಪು ಗಟ್ಟಿ ಇತ್ತಂಡ ಅಂತ ನೀರ್ಲ ಪಾಡ್ದು ಮುಖ ದಿಕ್ಕೆಲ್ಲಿ ದಿಂಟಾಂಡು ನಾನು ನುಪ್ಪು ದೀಡ್ಯಾರುಂಡು ಅವು ನುಪ್ಪುಗೂ ಒಂಜಿ ಸೇರು ಕುತ್ತ ಉರ್ಪೆಲರಿ ಪಾಡ್ನು ಅಂಚನೆ ಅರಿಪು ಗಟ್ಟಿ ಅಂಡ ಅಂತೆ ನೀರು ಪಾಡೋಂಗ ಈಗ ದಿಕ್ಕೆಳಿ ದಿಣ್ಣಗ ಜನ ಗಟ್ಟಿ ಅವನದ ನಂದಿನ ಪೂರ ಅವರ ಮಿಕ್ಸ್ ಮಂತದ್ದು ನಾನು ದಿಕ್ಕೆಳಿ ದಿರ್ಕ ನನ್ನ ನುಪ್ಪು ದೀಡ್ಯಾರಂಟ ಒಂಜಿ ಸೇರು ಕುತ್ತ ಒಂಜಿ ಸೇರು ಹರಿವಾಡು ಬೇಯೊಂದು ನಾನು ಬೇತೆ ರೆಡಿ ಅನ್ಬೇಕ ಮತ್ತು ಮಡಲ್ದೆ ತೊಂದೆ ಒಂದು ನಮ್ಮ ಕೋಲ್ತೀವಿ ಅನ್ಪೇರ ಅಡೆಗೆ
ನಾಲ್ ಆಜಿ ಕೊಳ್ತೀರಿ ಅವಡು ಇನ್ನು ಸರಿ ಕಟ್ ಮಂತ ಒಂದು ಒಂಜೊಂಜಿ ಪೀಟಿ ಯಾರು ಲೆಂಚ ತಿತ್ತು ಕುತ್ತಿರ ಅಂತಂದು ಈ ಶೇಪ್ ಮಂತಿದೆ ಆನಂದಕ್ಕೆ ನಮ್ಮ ಕುಂಟುದ ನೀನೆ ಕಾಟನ್ ತಿಕ್ಕುನದ ಐನಿಂಚ ಸುಂದೋಡು ಆನಂದೇನು ಸುಂದುದು ಈಗ ನಾನು ಎಣ್ಣೆ ಎಲ್ಮೇತ್ ಎಣ್ಣೆ ಪಾಡ್ದು ಇಂಚ ಚಂಡಿ ಮಂತಿದ್ರು ಅಂಚನೆ ನೀನೆಲ್ಲ ಬೋಡಪ್ಪನಲ್ಲ ದಿಡಿಯರ ಗಂಧ ಮಂದು ಗಂಧ ನಾನು ರಡ್ಡು ಕಡೆಯರದೆ ಒಂದು ಬಾಡಕೈನು ಒಂದು ಔಡಿ ಕುತ್ತಿಯಾರ 5-9-10 ಔಡಿ ಔಡು ಇಂಚ ಕೀಂತು ಬಂದವಂಗ ರಡ್ಡು ಮಡಲ್ದ ಕಡ್ಡಿ ಎತ್ತಂಗ ಇನ್ನು ಕುತ್ತಿಯಾರ ಓಡಪ್ಪು ಒಂದು ಗಂಟೆ ಒಂಜಿ ನೀರು ಕುರ್ದಿ ಮುಖ ಮಜ್ಜಿತ ತುಂಡು ಮುಖ ಕಲೀಜನ ಬೆಲ್ಲ ಅವತ್ತ ಬದಲ್ಗೆ ಬೆಲ್ಲ ಹಾಕೊಂಡು ಅಂಚನೆ ಗಂಗ ಸರಳ ಅವಡು ಒಟ್ಟು 5 ಅವಡು 5-9-10 ಗಡಿ ಎರಡು ಚೆಂಬು ತೊಗೊಂಡು ಒಂದು ಒಂಜಿ ಕುರ್ದಿ ಅನ್ಪೇರ ಬೋಡಪ್ಪು ಒಂಜಿ ನೀರು ಕೊಡಪ್ಪು ಕುರ್ದಿಲ ನೀರೆಲ್ಲ ಸುದ್ದು ಅನ್ಪೇರ ಕೈರೆಕ್ಕ ಪಡಿಯರ ಪೂರ ಬೋಡಪ್ಪು ನೀರು ಇಲ್ಲೆಲ್ಲ ಅಂಚನೆ ಬೇಲೆ ಪೂರ ಅಂಡು ನಾನು ಗುಡ್ಡೆಗಂದಿ ಪೂರ ಪತೋಡು ನುಪ್ಪು ಕಜಿಪ್ಪು ಅಂಚನೆ ಇತ್ತೆ ಸಾಮಾನು ರೆಡಿ ಅನ್ಪ ಕಡೆ ಬೋಡಿನ ಪೂರ ಎಣ್ಣೆ ದೀಪ ಪುರಿ ಬೋಡು ಗುಳಿಗು ಪುರಿ ಬಳಸ್ತಾರ ಬೋಡಪ್ಪು ಅಂಚನೆ ಕೇಪುಲ್ ತುಪ್ಪು ದೈವಾಲಿಗೆ ಮೈನ್ ಕೇಪುಲ್ ತುಪ್ಪು ಅಂಚನೆ ಅಗರಬತ್ತಿ ಬೋಡಪ್ಪು ಮುಖ ನಮ್ಮ ಔಡಿ ಮಂತನೇ ದಿಂಜಾಕ ಕೋಳ್ತೀರಿ ದಿಂಜಾಕ ಮುಖ ಬೆಲ್ಲ ಬೋಡಪ್ಪು ಔಡಿಗೆ ವಾಡ್ಯಾರ ಬೆಲ್ಲ ಅಂಚೆ ಮಜ್ಜಿ ಅಡೆ ಬೋಡೈನ ಅಂಚಿನ ಐಟಮ್ನು ಪೂರ ಒಂದೆರಡು ದಿಂಜಾತಿ ನಾನು ಉಪ್ಪುಲ ಕಜಿಪ್ಪುಲ ಗುಡ್ಡೆ ಬತ್ತಕ ನಾನು ಗುಡ್ಡೆ ಬಳಸುನ ಐಕ ಪೂರ ರೆಡಿ ಆತನು ಒಂದು ಬೋಡೈನ ಪೂರ ಸಾಮಾನು ಅಂಚನೆ ನುಪ್ಪುಲ ಆತನು ಕಜಿಪುಲ ಆತನು ನಾನು ಪೂರ ಗುಡ್ಡೆಗೆ ಬದದು ಅಲ್ಲೂ ಬಳಸುನು ನಾನು ಗುಡ್ಡೆ ಎಂಚ ಕುಳಿಕಾಗ ಗೆಲುಪಾಡ್ನು ಅಲ್ಪದ ಕ್ರಮ ಪೂರ ನೆಕ್ಸ್ಟ್ ವೀಡಿಯೋ ಬಂತೆ ಇನ್ನು ತೂಲೆ ಸುಲ್ಮೇಲೆ